ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 10-10-25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ತನು ಮನ ಧನ ಅತ್ತಂಡ ಮನಸ ವಾಚ ಕರ್ಮನ ಇಂಚಿನ ಸರ್ವಿಸ್ ಮಲ್ಪಲೆ 5 21 ಜನ್ಮಗಾದು ಬಾಪಡ್ದು ಆಸ್ತಿ ತಿಕ್ಕಡ್. ಅಂಡ ಸರ್ವಿಸ್ ಏಪಲ ಓರಿಯಕೊರಿ ಮತ ಭೇದ ಉಪ್ಪೆರಬಲ್ಲಿ. ಪ್ರಶ್ನೆ: ಡ್ರಾಮಾ ಅನುಸಾರ ಬಾಬಾ ವಾ ಸರ್ವಿಸ್ ಮಲ್ತೊಂದುಲ್ಲೆರ್, ಐಟು ನಲ್ಲ ತೀವ್ರತೆನ್ ಕನಪುನ ವಿಧಿ ಒವ್ವಾದುಂಡು? ಉತ್ತರ: ಒರಿಯಕೊರಿ ಏಕಮತವಾದುಪ್ಪೊಡು, ಏಪಲ ಒವ್ವೆ ಕಿರಿಕಿರಿಯಾಯಿರಬಲ್ಲಿ. ಒಂಜಿ ವೇಳೆ ಒರಿಯಕೊರಿ ಕಿರಿಕಿರಿ ಇತ್ತುಂಡ ಸರ್ವಿಸ್ ದಾದ ಮಲ್ಪುವರ್? ಐನೆರ್ದವರ ಒರಿಯಕೊರಿ ಸೇರ್ದು ಸಂಘಟನೆ ಮಲ್ತೊಂದು ಸಲಹೆ ದೆತೊನ್ಲೆ. ಒರಿ ನನೊರಿಯಗ್ ಸಹಯೋಗಿಯಾಲೆ. ಬಾಬಂತು ಸಹಯೋಗಿಯಾದೆ ಉಲ್ಲೆರ್, ಆಂಡ ಸಾಹಸ ಜೋಕುಲ್ನವು ಸಹಯೋಗ ಬಾಬನವು. ಇಂದೆತ ಅರ್ಥನು ಯಥಾರ್ಥವಾದ ತೆರಿಯೊಂದು ಮಲ್ಲ ಕಾರ್ಯಡು ಸಹಯೋಗಿಯಾಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು, ಮುಲ್ಪ ಆತ್ಮಿಕ ಬಾಬನ ಕೈತಲ್ ರಿಪ್ರೆಸ್ ಆಯರ ಬರ್ಪೆರ್. ಏಪ ರಿಪ್ರೆಸ್ ಆದ್ ಪಿರ ತಿರುಗುದು ಪೋಪೆರಂದಿತ್ತಂಡ ಎಂಚಿನ ಆಂಡಲ ಮಲ್ತು ತೋಜ್ಪಾವೊಡು. ಒಂಜೊಂಜಿ ಬಾಲೆಲ ಸಹ ಸರ್ವಿಸ್ ದ ಪ್ರತ್ಯಕ್ಷ ಪ್ರಮಾಣನು ತೋಜ್ಪಾವೊಡಾಪುಂಡು. ಎಂಚ ಕೆಲ ಕೆಲವು ಜೋಕುಲು ಬಾಬಾ ಎಂಕ್ಲೆಗ್ ಸೇವಾ ಕೇಂದ್ರ ದೆಪ್ಪುನ ಸಂಕಲ್ಪ ಉಂಡು ಪಂದ್ ಪನ್ಪೆರ್. ಹಲ್ಲಿಡ್ಲ ಸರ್ವಿಸ್ ಮಲ್ಪೆರತ್ತೆ. ಐನೆರ್ದವರ ಜೋಕ್ಲೆಗ್ ಸದಾ ಇಂದುವೆ ಸಂಕಲ್ಪ ಉಪ್ಪಡ್, ಎಂಕುಲು ಮನಸ ವಾಚ ಕರ್ಮನ ತನು ಮನ ಧನೊಡ್ದು ಇಂಚಿನ ಸರ್ವಿಸ್ ಮಲ್ಪೊಡು. ಐನೆರ್ದವರ 21 ಜನ್ಮಗಾದ ಬಾಬರ್ದ ಆಸ್ತಿ ತಿಕ್ಕೊಡು. ಇಂದೇ ಚಿಂತೆ ಉಪ್ಪಡಾಪುಂಡು. ಎಂಕ್ಲು ಸರ್ವಿಸ್ ಮಲ್ತೊಂದುಲ್ಲೇನೆ, ಪೇತಕ್ಲೆಗ್ ಜ್ಞಾನ ತೆರಿಪೊಂದುಲ್ಲೇನೆ, ಇಡೀ ದಿನ ಇಂದುವೆ ಚಿಂತೆನೆ ಉಪ್ಪೊಡು. ಭಲೆ ಸೇವಾ ಕೇಂದ್ರ ದೆಪ್ಪುಲೆ, ಅಂಡ ಇಲ್ಲಲು ಸ್ತ್ರೀ ಪುರುಷರ್ನ ಮತ ಭೇದ ಉಪ್ಪೆರಬಲ್ಲಿ. ಪಂಡ ಹೊಂದಾಣಿಕೆರ್ದು ನಡಪೊಡು. ಒವ್ವೆ ಗಲಾಟೆ ಉಪ್ಪೆರಬಲ್ಲಿ. ಸನ್ಯಾಸಿಲು ಇಲ್ಲದ ಗಲಾಟೆರ್ದೇ ಪಿದೈಗ್ ಪೋಪೆರ್. ಮಾತೆಲ್ಲ ನಿರ್ಲಕ್ಷ್ಯ ಮಲ್ತು ಪಿದಡ್ದು ಪೋಪೆರ್. ಅಂಚಿನಕ್ಲೆನ್ ಸರ್ಕಾರ ತಡೆಪುಂಡೆ. ಅಕುಲಂತೂ ಕೇವಲ ಪುರುಷರೇ ಪೋಪೆರ್. ಇತ್ತೆಂತು ಕೆಲ ಕೆಲವೆರು ಮಾತೆರ್ಲ ಪೋಪೆರ್. ಏರೆಗ್ ಒವ್ವೆ ಸಂಬಂಧಿಕೆರು ಪೂಜೆರು ಅತ್ತಂಡ ವೈರಾಗ್ಯ ಬತ್ತದ ಬುಡ್ಪುಂಡು. ಅಂಚಿನಕ್ಲೆಗ್ಲ ಸಹ ಆ ಸನ್ಯಾಸಿ ಪುರುಷರು ಕುಳ್ದು ಕಲ್ಪದ ಕೊರ್ಪೆರ್. ಅಕಲ ಮೂಲಕ ಮಾತ ಕರ್ತವ್ಯನು ಮಲ್ಪವೆರು. ಕಾಸು ಮಾತಲ ಅಕಲ್ನ ಕೈತಲ್ ಉಪ್ಪುಂಡು. ವಾಸ್ತವಡು ಇಲ್ಲು ಮಠನು ಬುರ್ದು ಪೋಯಿ ಬೊಕ್ಕ ಕಾಸನು ದೀವನ್ನ ಅವಶ್ಯಕತೆನೇ ಒಪ್ಪುಜಿ. ಐನರ್ದವರ ಬಾಬಾ ನಿಕುಲು ಜೋಕ್ಲೆಗ್ ತೆರಿಪೋಯೆರ್. ಪ್ರತಿ ಒರಿಯನ ಬುದ್ಧಿಡ್ಲ ಎಂಕುಲು ಬಾಬನ ಪರಿಚಯ ಕೊರಡು ಪನ್ಪುನ ಸಂಕಲ್ಪ ಬರಡಾಪುಂಡು. ಮನುಷ್ಯರಂತೂ ಎಂಚಿನೆಲ್ಲ ತೆರಿಯೊಂದಿಜೆರ್, ಬುದ್ಧಿಹೀನಾದುಲ್ಲೆರ್. ನಿಕುಲು ಜೋಕ್ಲೆಗಾದ್ ಬಾಬನ ಆದೇಶವಾದುಂಡು. ಮಧುರಾತಿ ಮಧುರ ಜೋಕ್ಲೆ, ನಿಕುಲು ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಕೇವಲ ಪಂಡಿತ ಇರಬಲ್ಲಿ. ತಮ್ಮ ಕಲ್ಯಾಣೊಲ್ಲ ಮಲ್ಪೊಡಾಪುಂಡು. ನೆನೆಪೊರ್ದು ಸತೋ ಪ್ರಧಾನವಾಡಾಪುಂಡು. ಇತ್ತೆ ಮಸ್ತ್ ಪುರುಷಾರ್ಥ ಮಲ್ಪುಲೆ ಇಜ್ಜಿ ಪಂದಿತ್ತನ್ನ ಮಸ್ತ್ ಪಶ್ಚಾತ್ತಾಪ ಪಡೋಡಾಪುಂಡು. ಬಾಬಾ ಎಂಕುಲು ಪದೇ ಪದೇ ಮರೆತದು ಪೋಪ, ಸಂಕಲ್ಪಲು ಬತ್ತದು ಬುಡುಪುನು ಪಂದ್ ಪನ್ಪೆರ್. ಬಾಬಾ ತೆರಿಪೋಯೆರ್, ಸಂಕಲ್ಪ ವಿಕಲ್ಪಲು ಬತ್ತದೇ ಬರ್ಪುಂಡು. ನಿಕುಲು ಬಾಬನ ನೆನಪೊಡಿತದು ಸತೋ ಪ್ರಧಾನವಾಡಾಪುಂಡು. ಆತ್ಮ ಅಪವಿತ್ರ ಆದುಂಡು. ಅವು ಪರಮಪಿತ ಪರಮಾತ್ಮನ ನೆನಪು ಮಲ್ತದೆ ಪವಿತ್ರ ಅವಡಾಪುಂಡು. ಬಾಬನೇ ಜೋಕ್ಲೆಗ್ ಆದೇಶ ಕೊರ್ಪೆರ್. ಹೇ ಆಜ್ಞಾಕಾರಿ ಜೋಕ್ಲೆ, ನಿಕ್ಲೆಗ್ ಆಜ್ಞೆ ಮಲ್ಪೆ, ಏನನ್ನು ನೆನಪು ಮಲ್ಪಲೆ. ಅಪಗ ನಿಕ್ಲ ಪಾಪಲು ಕಲೆ ಉಂಡು. ಸುರುಸುರುಕಾದ ಇಂದುವೆ ಪಾತೆರನು ತೆರಿಪಲೆ. ನಿರಾಕಾರ ಶಿವಬಾಬಾ ತೆರಿಪೋಯೆರ್, ಏನನ್ನು ನೆನಪು ಮಲ್ಪುಲೆ, ಯಾನು ಪತಿತ ಪಾವನಾದುಲ್ಲೆ. ಎನ್ನ ನೆನಪುರ್ದೆ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಒವ್ವೆ ಉಪಾಯ ಇಜ್ಜಿ. ಬೇತೆರ್ಲ ತೆರಿಪೈರೆ ಸಾಧ್ಯ ಇಜ್ಜಿ. ಮಸ್ತ್ ಜನ ಸನ್ಯಾಸಿಲು ಉಲ್ಲೆರ್. ಬತ್ತದು ಎಂಕಲ್ನ ಯೋಗ ಸಮ್ಮೇಳನಡು ಶಾಮಿಲಾಲೆ ಪಂದ್ ನಿಮಂತ್ರಣ ಕೊರ್ಪೆರ್. ಅಕಲ ಹಠ ಯೋಗರ್ದು ಏರ್ನನೆ ಕಲ್ಯಾಣ ಅಂತ ಆಪುಜಿ. ಮಸ್ತ್ ಯೋಗಾಶ್ರಮಲುಂಡು. ಅಕುಲು ಏರೆಗಲ ಈ ರಾಜಯೋಗದ ಬಗ್ಗೆ ತೆರಿದಿನ ಇಜ್ಜಿ. ಬಾಬನೆ ತೆರಿಯೊಂದಿಜೆರ್. ಬೇಹದ್ದದ ಬಾಬನೆ ಬತ್ತದು ಸತ್ಯ ಸತ್ಯವೈನ ಯೋಗನು ಕಲ್ಪುವೆರ್. ಬಾಬಾ ನಿಕುಲು ಜೋಕುಲೆನ್ ತಮ್ಮ ಸಮಾನಾದ ಮಲ್ತೊನ್ವೆರ್. ಜೋಕುಲೆ, ಇಂಚ ಯಾನ್ ನಿರಾಕಾರ ಆದುಲ್ಲೆ. ಈ ಶರೀರಡು ತತ್ಕಾಲಿಗಾದ ಬೈದೆ. ಭಾಗ್ಯಶಾಲಿ ರಥ ಅಂತೂ ಅವಶ್ಯವಾದ ಮನುಷ್ಯರನ್ನೇ ಉಪ್ಪಡತ್ತೆ. ಬೋರಿಗ್ ಭಾಗ್ಯಶಾಲಿ ರಥ ಪಂದ್ ಪನ್ಪುಜೆರ್. ಅತ್ತಂಡ ಒವ್ವೆ ಕುದುರೆ ಗಾಡಿದ ಪಾತೆರ ಇಜ್ಜಿ, ಲಡೈದ ಪಾತೆರಲ ಇಜ್ಜಿ. ನಿಕ್ಲೆಗಿತ್ತೆ ತೆರಿದಿನ ಎಂಕುಲಿತ್ತೆ ಮಾಹಿದೊಟ್ಟಿಗೆ ಲಡೈ ಮಲ್ಪೊಡಾಪುಂಡು ಮಾಹಿದೊಟ್ಟಿಗೆ ಸೋಪುನನೆ ಸೋಲು ಬಂದು ಗಾಯನ ಉಂಡು. ನಿಕ್ಲು ಮಸ್ತ್ ಎಡ್ಡೆ ತೆರಿಪೈರೆ ಸಾಧ್ಯ ಅಂಡ ಇತ್ತೆ ಕಲ್ತೊಂದುಲ್ಲಾರು. ಕೆಲವರು ಕಲ್ತೊಂದು ಕಲ್ತೊಂದು ಕೂಡ ತಿರ್ತುಗು ಬೂರುವರು. ಎಂಚಿನ ಆಂಡಲ ಕಿರಿಕಿರಿ ಉಂಡಾದ ಬುಡ್ಪುಂಡು. ರಡ್ಡು ಜನ ಸಹೋದರಿಯರು ಇತ್ತುಂಡಲ ಸಹ ಪರಸ್ಪರ ಹೊಂದಾಣಿಕೆ ಆಪುಜಿ. ಉಪ್ಪು ನೀರಾದ ವರ್ತನೆ ಮಲ್ಪಿರಾಂಡ ಪರಸ್ಪರ ನಿಕ್ಲೆಡ ಓವಿ ಕಿರಿಕಿರಿಯಾಯಿರಬಲ್ಲಿ. ಒರಿಯ ಕುರಿ ಕಿರಿಕಿರಿ ಇತ್ತಂಡ ಬಾಬಾ ಪನ್ಪೇರು ನಿಕ್ಲು ಎಂಚಿನ ಸರ್ವಿಸ್ ಮಲ್ಪರು. ಮಸ್ತ್ ಎಡ್ಡೆ ಎಡ್ಡೆ ಜೋಕುಲ್ನಲ ಸಹ ಇಂಚಿನ ಸ್ಥಿತಿಯಾದ ಬುಡ್ಪುಂಡು. ಇತ್ತೆ ಮಾಲಿನ ಮಲ್ತಂಡಲ ಸಹ ಐಕ್ ಡಿಫೆಕ್ಟೆಡ್ ಮಾಲೆ ಪಂದೆ ಪನೋಡಾಪುಂಡು. ದೇಪಂಡ ನಲ್ಲ ಮಸ್ತ್ ಅವಗುಣಕ್ಲುಂಡು. ಡ್ರಾಮಾ ಪ್ಲಾನಾನುಸಾರ ಬಾಬಾ ಸೇವೆಲ್ಲ ಮಲ್ಪ ಉಪ್ಪೇರು ಸಲಹೆಲ್ಲ ಕೊರ್ಪೇರು. ದೇಹಳಿಡು ಮುತ್ತಿಗೆ ಪಾಡ್ಲೆ. ಕೇವಲ ಊರಿ ಮಲ್ಪುನತ್ತು ಊರಿಯ ಕುರಿ ಸೇರ್ದು ಸಲಹೆಯನ್ನು ದೇತೊನ್ಲೆ ಮಾತ್ರಲ್ಲ ಏಕರಸವಾದ ಅತನ ಏಕಮತವಾದ ಉಪ್ಪುಲೆ. ಬಾಬಾ ಉರಿಯಾದುಲ್ಲೆ ರಾಂಡ ಸಹಯೋಗಿ ಜೋಕುಲು ಜಂದೆ ಕೆಲಸ ನಡಪುಜಿ. ನಿಗಳು ಸೇವಾ ಕೇಂದ್ರವನ್ನು ದೆಪ್ಪರು ಮತವನ್ನು ದೆಪ್ಪರು. ನಿಗಳು ಸಹಯೋಗ ಕೊರುಪುನಕ್ಲಾದುಲ್ಲರ ಪಂದು ಬಾಬಾ ಕೇರ್ನಗ ಅಂದು ಬಾಬಾ ಪಂದು ಪನ್ಪೇರು. ಒಂಜಿ ವೇಳೆ ಸಹಯೋಗ ಕೊರುಪುನಕಲು ಇಜ್ಜು ಬಂದಿತ್ತಂದ ಇಂಚಿನಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಲ್ಲೆಲ್ಲ ಸಹ ಮಿತ್ರ ಸಂಬಂಧಿ ಇಂಚಿನಕಲು ಬರ್ಪಿರತ್ತೆ. ಭಲೆ ನಿಂದನೆ ಮಲ್ಪಾಡು ಅಕಲು ನಿಕ್ಲೇನು ಕಂತ ಒಂದು ಉಪ್ಪೇರು. ಆಂಡಲ ಸಹ ನಿಕ್ಲು ಅಕಲ ಬಗ್ಗೆ ಚಿಂತೆ ಮಲ್ಪೆರವಲ್ಲಿ. ನಿಕ್ಲು ಜೋಕುಲು ಒರೇ ಕುರಿ ಕುಳಿದು ಸಲಹೆ ದೇತೊನ್ಲೆ ಎಂಚ ಸೇವಾ ಕೇಂದ್ರಗಳು ದೆಪ್ಪುನಗಲ ಸಹ ಮಾತೆಲ್ಲ ಸೇರಿದು ಬಾಬಾ ಎಂಕ್ಲು ಸಹೋದರಿಯರ್ನ ಸಲಹೆ ಇರ್ದು ಈ ಕಾರ್ಯನು ಮಲ್ಪ ಬಂದು ಬರಪೇರು. ಸುರುಕು ಸಹಯೋಗನು ಮಲ್ತನೋಡು ಬಾಬಾ ಎಂಕ್ಲು ಈತು ಮಲ್ಪ ಒರಿಲಕ ಈರು ಸಹಯೋಗ ಕೊರ್ಲೆ. ಸುರುಕು ಈರು ಸಹಯೋಗ ಕೊರ್ಲೆ ಪಂದು ಪನ್ಪುನತ್ತು ಸಾಹಸ ಜೋಕುಲವು ಸಹಯೋಗ ಬಾಬನವು. ಇಂದೆತ ಅರ್ಥಂಲ ತೆರಿವುನ ಜೇರು ಸುರುಕು ಜೋಕುಲವು ಸಾಹಸ ಬೋಡು ಏರೇರು ವಾ ಸಹಯೋಗ ಕೊರೊಂದುಪ್ಪೇರು ಪಂದು ಇಂಚಿಂಚಿನ ಸಹಯೋಗವನ್ನು ಕೊರ್ರೆ ಸಾಧ್ಯ ಪನ್ಪುನ ಏನ್ ಬರೆಯಲೆ. ನಿಯಮದ ಅನುಸಾರವಾದ ಬರೆದು ಕೊರ್ಲೆ. ಐನು ಬುರ್ದು ಎಂಕ್ಲು ಸೇವಾ ಕೇಂದ್ರ ದೆಪ್ಪ ನಿಕ್ಲು ಸಹಯೋಗ ಕೊರ್ಲೆ ಪಂದ ಒರಿ ಒರಿ ಕೇನು ನತ್ತು. ಅಂಚನೆ ಪನ್ಪುನ ಅಂಡ ಬಾಬಾ ದೆಪ್ಪರೆ ಸಾಧ್ಯ ಇಜ್ಜೆ. ಅಂಡ ಈ ಕಾರ್ಯ ಜೋಕುಲ್ನೇರ್ದೆ ಆವುಡಾಪುಂಡು. ನಿಕ್ಲು ಒರಿಯ ಕೊರೆ ಸೇರ್ದು ಮಲ್ಪೋಡು. ನಿಕ್ಲೆಡ್ಲ ನಂಬರ್ ವಾರುಗಳಿರತ್ತೆ. ಕೆಲವರಂತೆ ಎಂಚಿನೆಲ್ಲ ತೆರಿವು ನುಚಿರು. ನನ ಕೆಲವರು ಮಸ್ತ್ ಹರ್ಷಿತ ಆದೊಪ್ಪೇರು. ಬಾಬಾ ತೆರಿವೇರು ಈ ಜ್ಞಾನದಂಟು ಮಸ್ತ್ ಖುಷಿಪ್ಪುಡು. ಒರಿಯೇ ಬಾಬಾ ಶಿಕ್ಷಕ ಗುರುನ ರೂಪೊಡು ತೆಗೆದೇರು. ಐದವರ ಖುಷಿ ಪಡತೆ. ಪ್ರಪಂಚೋಡು ಈ ಪಾತೆರನು ಏರ್ಲ ತೆರಿಯುವಂತಿಜಿರು. ಶಿವಬಾಬನೇ ಪತಿತ ಪಾವನ ಜ್ಞಾನ ಸಾಗರ ಸರ್ವನ ಸದ್ಗತಿದಾತ ಆದುಲ್ಲೇರು. ಮಹಾತೆರೆಗಳ ಬಾಬಾ ಆರು ಒರಿಯ ಆದುಲ್ಲೇರು. ಇಂದು ಬೇತೇರ್ನ ಬುದ್ಧಿಡ್ಲ ಒಪ್ಪುಜಿ. ಇತನಿಕುಲು ಜೋಕುಲು ತೆರಿವಂದರು ಬಾಬಾ ಜ್ಞಾನ ಸಾಗರ ಮುಕ್ತಿದಾತ ಮಾರ್ಗದರ್ಶಕ ಆದುಲ್ಲೇರು. ಆಯ್ನದವರ ಬಾಬನ ಮತತಲೆಗ ನಡಕೊಡಾಪುಂಡು. ಒರಿಯ ಕೊರಿ ಸೇರ್ದು ಸಲಹೆ ನೋಡು ಖರ್ಚು ಮಲ್ಪೊಡಾಪುಂಡು. ಒರಿಯನ ಮತದಲಕ ನಡಪರೆ ಸಾಧ್ಯ ಇಜ್ಜಿ. ಸಹಯೋಗಿಲು ಮಾತಿರ್ಲಬಹುದು. ಇಂದೆಟ್ಲ ಬುದ್ಧಿ ಬಡತ್ತೆ. ನಿಕ್ಲು ಜೋಕ್ಲು ಇಲ್ಲಿ ಇಲ್ಲಾಗ ಸಂದೇಶ ಕೊರಡಾಪುಂಡು. ಮದುಮೆದ ನಿಮಂತ್ರಣ ದಿಕ್ಕೊಂಡು ಐಕು ಪೋಲಿ ಬಂದು ಕೆಲವರು ಕೇನ್ವೇರು. ಐಕು ಬಾಬಾ ತೆರಿಪೇರು ಭಲೆ ಪೋಲೆ ಪೋದು ತಮ್ಮ ಸರ್ವಿಸ್ ಮಲ್ಪುಲೆ. ಮಸ್ತ್ ಜಂತ ಕಲ್ಯಾಣ ಮಲ್ಪುಲೆ. ನಿಕ್ಲು ಭಾಷಣುಲ್ಲ ಮಲ್ಪುಲೆ. ಸಾವು ಎದುರುಡು ಉಂತುದುಂಡು. ಬಾಬಾ ತೆರಿಪೇರು ನಾನು ಎನ್ನನ್ನು ಒರಿಯನೆ ನೆನಪು ಮಲ್ಪುಲೆ. ಮುಲ್ಪ ಮಾತೆರ್ಲ ಪಾಪ ಆತ್ಮ ಆದುಲ್ಲೇರು. ಬಾಬಾಗೆ ನಿಂದನೆ ಮಲ್ತೊಂಡುಪ್ಪೇರು. ಬಾಬಾರ್ದ ನಿಕ್ಲಿನ ಉಂಕಾದು ಮಲ್ತು ಬಿಡ್ಪೇರು. ವಿನಾಶಕಾಲೆ ವಿಪರೀತ ಬುದ್ಧಿ ಬಂದು ಗಾಯನಲ ಉಂಡು ಏರು ಬಂತೇರು. ಸ್ವಯಂ ಭಾವನೆ ಬಂತೇರು. ಎನ್ನೊಟ್ಟಿಗೆ ಪ್ರೀತಿ ಬುದ್ಧಿಜ್ಜಿ ವಿನಾಶಕಾಲೆ ವಿಪರೀತ ಬುದ್ಧಿ ದಕ್ಲಾದುಲ್ಲೇರು. ಏನನು ತೆರಿಯೊಂದಿನೇ ಇಚ್ಛೆ. ಏರೆಗ್ ಪ್ರೀತಿ ಬುದ್ಧಿ ಉಂಡು ಅಕುಲು ಏನನು ನೆನಪು ಮಲ್ಪೇರು. ಅಕುಲು ವಿಜಯನ ಪಡೆಪೇರು. ಭಲೆ ಪ್ರೀತಿ ಉಂಡು ಅಂಡ ನೆನಪು ಮಲ್ಪುಜು ಬಂದ ಅಂಡಲ ಸಹ ಕಡಿಮೆ ಪದವಿಯನ್ನು ಪಡೆಪೇರು. ಬಾಬಾ ಜೋಕುಲಿಗೆ ಆದೇಶ ಕೊರಪೇರು. ಮೂಲ ಪಾತೆರದಾದ ಪಂಡ ಮಾತೆರೆಗಳ ಸಂದೇಶ ಕೊರಡಾಪು. ಬಾಬನು ನೆನಪು ಮಲ್ಪುನೆರ್ದವರ ಪಾವನಾದ ಪಾವನ ಪ್ರಪಂಚದ ಮಾಲೀಕ ಅದು ಡ್ರಾಮಾನುಸಾರ ಬಾಬಾ ಪ್ರಾಯದಾರನ ಶರೀರವನ್ನು ದೆತ್ತೊಂಡಾಪುಂಡು. ವಾನಪ್ರಸ್ಥೊಂಡು ಪ್ರವೇಶ ಮಲ್ಪೇರು. ಮನುಷ್ಯರು ವಾನಪ್ರಸ್ಥ ಸ್ಥಿತಿಟೆ ಭಗವಂತನ ಮೇಲಣ ಮಲ್ಪೆರೆ ಪರಿಶ್ರಮ ಮಲ್ಪೇರು. ಜಪ ತಪ ಇಂಚಿನನ್ನು ಮಲ್ಪನವು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪನ ಮಾರ್ಗ ಅದುಂಡು ಪಂದು ಭಕ್ತಿಡ್ಲ ತೆರಿವೇರು. ಅಂಡ ಏಪ ಭಗವಂತೆ ತಿಕ್ವೇರು ಪನ್ಪನಲ ತೆರಿವಂತಿಜೇರು. ಜನ್ಮ ಜನ್ಮಾಂತರೊಡ್ದು ಭಕ್ತಿ ಮಲ್ತೊಂದೆ ಬೈದೇರು. ಭಗವಂತೆ ಅಂತೂ ಏರುಗ್ಲ ತಿಕ್ಕಿಜೇರು. ಅಂಡ ಏಪ ಪರತು ಪ್ರಪಂಚನು ಪೊಸತಾದ ಮಲ್ಪೊಡು. ಅಪಗನೆ ಬಾಬಾ ಬರ್ಪೇರು ಪನ್ಪೇನು ತೆರುವನುಚೇರು ರಚಯಿತ ಬಾಬನೇ ಆದುಲ್ಲೇರು ಚಿತ್ರೊಳ್ಳ ಉಂಡು ಅನ್ನ ತ್ರಿಮೂರ್ತಿ ಚಿತ್ರಡು ಶಿವನ ತೋಚಿಪಾಯ್ಚೇರು ಶಿವಬಾಬನು ಬಿರ್ದು ಬ್ರಹ್ಮ ವಿಷ್ಣು ಶಂಕರನು ತೋಚಿಪದೇರು ಇಂದು ಎಂಚ ತರಣೆ ತುಂಡು ಮಲ್ಪಲೆಕ್ಕಾದುಂಡು ಬಾಬನ ಪರಿಚಯ ಇಜ್ಜಂದ ಕಾರಣ ನಿರ್ಧನಿಕಾದ ಉಡುಪೇರು ಬಾಬಾ ತೆರಿಪೇರು ಯಾನು ಬತ್ತದ ನಿಕ್ಲಿನ ಧನಿಕಾದ ಮಲ್ಪೆ ಇರತ್ತೊಂಜಿ ಜನ್ಮ ಮುಟ್ಟಗಲ ನಿಕ್ಲು ಧನಿಕಾದ ಬಿಡುಪಾರು ಒವ್ವೇ ಕಷ್ಟ ಒಪ್ಪುಚಿ ಬಾಬಾ ತಿಕ್ಕುವ ಮುಟ್ಟಲ ಎಂಕುಲ ಸಹ ಸಂಪೂರ್ಣ ಅನಾಥರು ತುಚ್ಚ ಬುದ್ಧಿದ ಕ್ಲಾದುಲ್ಲ ಬಂದು ನಿಕುಲ ಸಹ ಪನ್ಪಾರು ಪತಿತ ಪಾವನ ಪಂದು ಪನ್ಪೇರು ಅಂಡ ಆರು ಏಪ ಬರ್ಪೇರು ಪನ್ಪಿನ ತೆರಿವಂತಿಸೇರು ಪಾವನ ಪ್ರಪಂಚ ಪಂದ ಪೊಸ ಪ್ರಪಂಚ ಅದುಂಡು ಬಾಬಾ ಏತು ಸಹಜವಾದ ತೆರಿಪವೇರು ನಿಕ್ಲೆಗ್ಲ ಸಹ ಅರ್ಥ ಆಪುಂಡು ಎಂಕುಲು ಬಾಬನ ಜೋಕ್ಲಾದುಲ್ಲ ಐದಾವರ ಖಂಡಿತವಾದುಲ್ಲ ಸ್ವರ್ಗದ ಮಾಲೀಕಾಪ ಶಿವಬಾಬಾ ಬೇಹದ್ದದ ಮಾಲೀಕಾದುಲ್ಲೇರು ಬಾಬನೆ ಬತ್ತದ ಸುಖ ಶಾಂತಿದ ಆಸ್ತಿನ ಕೊಡ್ತೇರು ಸತ್ಯಗುಟ್ಟು ಸುಖ ಎತ್ತಂಡು ಒರಿನ ಮಾತ ಆತ್ಮಲು ಶಾಂತಿದ ಮಾಡುತ್ತೇರು ಈ ಪಾತೆರನು ನಿಕುಲೆ ತೆರಿಯೊಂದರು ಶಿವಬಾಬಾ ದಯಗೆ ಬದ್ದು ಬತ್ತದುಪ್ಪೇರು ಅವಶ್ಯವಾದ ಹೊಸ ಪ್ರಪಂಚ ರಚನೆ ಮಲ್ಪರೆ ಪತಿತೇರನ್ನು ಪಾವನ ಮಲ್ಪರೆ ಬೈದೇರು ಶ್ರೇಷ್ಠ ಕಾರ್ಯನೇ ಮಲ್ತದುಪ್ಪೊಡತ್ತೆ ಇತ್ತೆಂತು ಮನುಷ್ಯರು ಸಂಪೂರ್ಣ ಘೋರ ಅಂಧಕಾರಡುಳ್ಳೇರು ಬಾಬಾ ತೆರಿಪವೇರು ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ಬಾಬಾ ನಿಕುಲು ಜೋಕ್ಲೆನು ಜಾಗೃತ ಮಲ್ಪೇರು ಎಂಚ ಹೊಸ ಪ್ರಪಂಚ ಐದು ಬೊಕ್ಕ ಪರತಾಪುಂಡು ಪಂದು ಇಡೀ ಡ್ರಾಮದ ಬಗ್ಗೆ ನಿಕ್ಲೆ ತೇರಿದನು ಇತ್ತೆ ಬೊಕ್ಕ ಮಾತೆಲ್ಲ ಬೊರ್ದು ಒರಿ ಬಾಬನು ನೆನಪು ಮಲ್ಪುಲೆ ಎಂಕ್ಲೆ ಗೇರ್ನೊಟ್ಟಿಗೆಲ್ಲ ತಿರಸ್ಕಾರ ಬರ್ಪೋಜಿ ಪನ್ಪೇನು ತೆರಿಪೋಡಾಪುಂಡು ಡ್ರಾಮಾ ಅನುಸಾರ ಮಾಯದ ರಾಜ್ಯ ಒಪ್ಪೋಡಾಪುಂಡು ಇತ್ತೆ ಕೂಡ ಬಾಬಾ ತೆರಿಪೇರು ಮಧುರಾತಿ ಮಧುರ ಜೋಕ್ಲೆ ಇತ್ತೆ ಚಕ್ರ ಮುಕ್ತಾಯ ಆದುಂಡು ಇತ್ತೆ ನಿಕ್ಲೆಗು ಈಶ್ವರಿಯ ಮತ ತಿಕ್ಕುಂಡು ಐತ ಲೆಕ್ಕ ನಡಪೋಡಾಪುಂಡು ಇತ್ತೆ ಪಂಚವಿಕಾರದ ಮತದ ಲೆಕ್ಕ ನಡಪೊರ್ಚಿ ಅರ್ಧ ಕಲ್ಪನಿಕರು ಮಾಯದ ಮತದ ಲೆಕ್ಕ ನಡತದ್ದು ತಮೋ ಪ್ರಧಾನ ಆದುಲ್ಲಾರು ಇತ್ತೆ ನಿಕ್ಲೇನು ಸತೋ ಪ್ರಧಾನ ಆದ ಮಲ್ಪರ ಬೈದೆ ಇಂದು ಸತೋ ಪ್ರಧಾನ ಬೊಕ್ಕ ತಮೋ ಪ್ರಧಾನತದ ಗೊಬ್ಬು ಆದುಂಡು ಒವ್ವೆ ನಿಂದನೆದ ಪಾತೆರೆಚ್ಚಿ ಭಗವಂತಿ ಅವಾಗಮನದ ನಾಟಕನು ರಚನೆ ಮಲ್ತಿನ ಅಂಡಲ ದಯಗು ಬಂದ ಕೆಲವರಿಕೇನು ಅಂಡ ಮುಲ್ಪ ದಯಗು ಪನ್ಪನ ಪ್ರಶ್ನೆ ಬರಪುಜಿಂದು ಸೃಷ್ಟಿ ಚಕ್ರವಾದುಂಡು ಪುನರಾವರ್ತನೆ ಒಂದೊಪ್ಪುಂಡು ನಾಟಕ ಅನಾದಿಯಾದುಂಡು ಸತ್ಯಯುಗ ಕಳೆದು ಇತ್ಯ ಕಲಿಯುಗ ಉಂಡು ಕೂಡ ಬಾಬಾ ವೈದ್ಯರು ಬಾಬಾ ಬಾಬಾ ಪನ್ನೊಂದು ಅವಾಗ ಕಲ್ಯಾಣ ಒಂದು ಬಾಬಾ ತೆರಿಪವೇರು ಇಂದು ಮಸ್ತ್ ಗುಹ್ಯ ರಮಣೀಕ ಪಾತೆರಾದುಂಡು ಸಿಂಹದ ಪೇರುಗು ಬಂಗಾರದ ಪಾತ್ರೆ ಬೂಡು ಬಂದು ಪನ್ಪೇರು ಐದವರ ಬುದ್ಧಿ ಬಂಗಾರದಲ್ಲೇ ಕೆಂಚಾಪನು ಆತ್ಮಡೆ ಬುದ್ಧಿ ಉಂಡತ್ತೆ ಎನ್ನ ಬುದ್ಧಿ ಇತ್ತೆ ಬಾಬನ ಕಡೆನೆ ಉಂಡು ಯಾನು ಬಾಬನ ಮಸ್ತ್ ನೆನಪು ಮಲ್ಪೆ ಬಂದು ಆತ್ಮನೆ ಪನ್ಪುಂಡು ಕುಲ್ದು ಕುಲ್ದಿತ್ತೆನಕನೆ ಬುದ್ಧಿ ಒಲ್ಪೊಲ್ಪೊನು ಬಿದರ್ದು ಪೋಪುಂಡು ಉದ್ಯೋಗ ವ್ಯವಹಾರದ ನೆನಪೆ ಬರೊಂದುಪ್ಪುಂಡು ಐನರ್ದವರ ನಿಕ್ಲ ಪಾತೆರ ನಕುಲು ಕೇನು ನಾನೇ ಇಜ್ಜಿ ಏತೇತ್ ಮೃತ್ಯು ಕೈತಲಾದುಪ್ಪುಂಡು ಆತ ನಿಕುಲು ಮಸ್ತ್ ನೆನಪುಡುಪ್ಪರು ಸೈಪುನ ಸಮಯಡು ಮಾತೆರ್ಲ ಭಗವಂತನ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು ಇತ್ತೆ ಸ್ವಯಂ ಬಾಬನೇ ಪನ್ಪೇರು ಜೋಕ್ಲೆ ಏನನ್ನು ನೆನಪು ಮಲ್ಪುಲೆ ನಿಕ್ಲ ಮಾತೆರ್ಲ ವಾನಪ್ರಸ್ಥ ಸ್ಥಿತಿ ಅದುಂಡು ಪೀರ ತಿರುಗದು ಪೋಡಾಪುಂಡು ಐನರ್ದವರ ಏನನ್ನು ನೆನಪು ಮಲ್ಪುಲೆ ಬೇತೆ ಏರ್ನನೆ ಪಾತೆರನ್ನು ಕೇನು ಹಚ್ಚಿ ನಿಗ್ಲ ತರೆತಮಿತ್ತೆ ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ಬಸ್ತುಂಡು ಈ ಸಮಯಡು ಮಾತೆರ್ಲ ಅಜಮಿಲಾದುಲ್ಲೇರು ಮೂಲ ಪಾತ್ರದಾದ ಪಂಡ ನೆನಪದ ಯಾತ್ರೆಡ್ದೆ ನಿಗ್ಲು ಪಾವನಾಪ ಕೂಡ ಪರಸ್ಪರ ಪ್ರೀತಿಲ ಒಪ್ಪುಂಡು ಓರಿ ನಾನೂರಿಯರ್ದ ಸಲಹೆ ತಂದು ಬಾಬಾ ಪ್ರೇಮ ಸಾಗರತ್ತೆ ಐದವರ ನಿಕುಲ ಸಹ ಪರಸ್ಪರ ಮಸ್ತ್ ಪ್ರೀತಿಡುಪ್ಪೋಡು ದೇಹಿ ಅಭಿಮಾನಿಯಲೆ ಬಾಬನು ನೆನಪು ಮಲ್ಪಡಾಪುಂಡು ಸಹೋದರ ಸಹೋದರನ ಸಂಬಂಧನು ಕಲೆವುಡಾಪುಂಡು ಸಹೋದರ ಸಹೋದರನೊಟ್ಟಿಗೆಲ ಯೋಗನು ದಿವರ್ಚಿ ಒರಿ ಬಾಬನೊಟ್ಟಿಗೆ ಬುದ್ಧಿ ಯೋಗೊಂದಿಲೆ ಬಾಬಾ ಆತ್ಮಲೆಗೆ ತೆರಿಪೋಯರು ಏನನ್ನು ನೆನಪು ಮಲ್ತರಡ ನಿಖಲ್ನ ವಿಕಾರಿ ದೃಷ್ಟಿ ಸಮಾಪ್ತಿಯಾಪುಂಡು ಕರ್ಮೇಂದ್ರಿಯಡ್ದು ಒವ್ವು ವಿಕರ್ಮ ಮಲ್ಪರ್ಚಿ ಮನಸ್ಸು ಬಿರುಗಾಳಿಲು ಅವಶ್ಯವಾದ ಬರ್ಪುಂಡು ಇಂದು ಮಸ್ತ್ ಉನ್ನತ ಗುರಿಯಾದುಂಡು ತುಲೆ ಕರ್ಮೇಂದ್ರಗಳು ಮೋಸ ಮಲ್ಪನು ಪಂದಿತ್ತಂಡ ಎಚ್ಚರಿಕೆ ಎಡುಪ್ಪುಲೆ ಒಂಜಿ ವೇಳೆ ಉಲ್ಟಾ ಕೆಲಸನು ಮಲ್ತು ಬುಡಿಯರಡ ಸಮಾಪ್ತಿಯಾಪುಂಡು ಏರಂಡ ವೈಕುಂಠ ರಸ ಬೂರ್ಣ ಪುಡಿ ಪುಡಿ ಪರಿಶ್ರಮ ಇಜ್ಜಂದ ಇಂಚಿನ ಲಾಪುಚಿ ಮಸ್ತ್ ಪರಿಶ್ರಮ ಉಂಡು ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬುರ್ದು ಕೆಲವರಿಗಂತೂ ಒವ್ವೆ ಬಂಧನ ಇಜ್ಜಿ ಆಂಡಲ ಸಹ ಐಟೆ ತಿಕ್ಕದು ಬುರುವಿರು ಬಾಬನ ಶ್ರೀಮತ ಲೆಕ್ಕ ನಡಪುಜೇರು ಮಸ್ತ್ ಕಾಸುಂಡು ಭಲೆ ಮಲ್ಲ ಕುಟುಂಬದ ಕ್ರಾದಿತ್ತಂಡಲ್ ಸಹ ಹೆಚ್ಚಿನ ಉದ್ಯೋಗ ವ್ಯವಹಾರಡು ತಿಕ್ಕು ಬುರೋಡ್ಚಿ ವಾನಪ್ರಸ್ಥಿಯಾದ್ ಖರ್ಚುನು ಕಡಿಮೆ ಮಲ್ಪುಲೆ. ಬಡವೆರು ಏತ್ ಸಾಧಾರಣವಾದ್ ನಡಪುವೆರು. ಇತ್ತೆಂತು ಎಂಚೆಂಚಿನ ವಸ್ತುಲು ಬತ್ತುದು ಬರ್ತುಂಡು. ಐತ ಪಾತೆರನು ಕೇನುವಚ್ಚಿ. ಸಾಹುಕಾರೆರು ಮಸ್ತ್ ಖರ್ಚು ಮಲ್ತೊಂದು ಉಪ್ಪೆರು. ಇಜ್ಜಿ ಪಂದ್ ಇತ್ತುಂಡ ಬಂಜಿಗ್ ಏತ್ ಬೋಡು. ಒಂಜಿ ಪಾವು ಹಿಟ್ಟಾಂಡ ಯಾವು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಪರಸ್ಪರ ಮಸ್ತ್ ಮಸ್ತ್ ಪ್ರೀತಿ ಪ್ರೀತಿದಕುಲಾವಡಾಪುಂಡು. ಅಂಡ ಸಹೋದರ ಸಹೋದರನೊಟ್ಟಿಗೆ ಯೋಗನು ತೀಯರಬಲ್ಲಿ ಕರ್ಮೇಂದ್ರೊಡ್ದು ಒವ್ವೆ ವಿಕರ್ಮ ಮಲ್ಪೆರಬಲ್ಲಿ. ರಡ್ಡು ಒಂಜಿ ಈಶ್ವರ್ಯ ಮತದ ಲೆಕ್ಕ ನಡತದ ಸತ್ವಪ್ರಧಾನ ಅವಡಾಪುಂಡು. ಮಾಯದ ಮತವನ್ನು ಬುಡೋಡಾಪುಂಡು. ಒರಿಯ ಕೊರಿ ಸಂಘಟನೆ ಶಕ್ತಿಶಾಲಿ ಮಲ್ಪಡು. ಒರಿ ನನ್ನೊರಿಯಗು ಸಹಯೋಗಿ ಅವಡಾಪುಂಡು. ವರದಾನ ಲಕ್ಷ್ಯ ಬೊಕ್ಕ ಲಕ್ಷಣದ ಬ್ಯಾಲೆನ್ಸ್ ದ ಕಲೆತ ಮೂಲಕ ಏರುನ ಕಲೆತ ಅನುಭವ ಮಲ್ಪುನಂಚಿನ ಬಾಬಾ ಸಮಾನ ಸಂಪನ್ನ ಭವ. ಜೋಕ್ಲೆಡ ವಿಶ್ವ ಕಲ್ಯಾಣದ ಕಾಮನೆ ಸಹ ಉಂಡು. ಅಂಚನೆ ಬಾಬಾ ಸಮಾನ ಆಪುನಂಚಿನ ಶ್ರೇಷ್ಠ ಇಚ್ಛೆ ಸಹ ಉಂಡು. ಅಂಡ ಲಕ್ಷ್ಯ ಪ್ರಮಾಣ ಲಕ್ಷಣ ಸ್ವಯಂಗು ಅಂಚನೆ ಸರ್ವರಿಗೆ ತೋಜಿದು ಬರಡು. ಐಟ ಅಂತರ ಉಂಡು. ಐನರ್ದವರ ಬ್ಯಾಲೆನ್ಸ್ ಮಲ್ಪುನ ಕಲೆ ಇತ್ತ ಏರುನ ಕಲೆಟು ಕನತುದು ಈ ಅಂತರನು ದೆತ್ತು ಬಿಡ್ಲೆ. ಸಂಕಲ್ಪ ಉಂಡು. ಅಂಡ ದೃಢತ ಸಂಕಲ್ಪ ಸಂಪನ್ನ ಒಪ್ಪಡು. ಅಪಗ ಬಾಬಾ ಸಮಾನ ಸಂಪನ್ನ ಆಪುನ ವರದಾನ ಪ್ರಾಪ್ತಿಯಾದ ಬಿಡುಪುನು. ಇತ್ತೆ ಇಂಚಿನ ಸ್ವದರ್ಶನ ಅಂಚನೆ ಪರದರ್ಶನ ರಡ್ಡುಲ ಚಕ್ರ ತಿರುಗುಂಡು. ವ್ಯರ್ಥ ಪಾತೆರಡು ತ್ರಿಕಾಲದರ್ಶಿಯಾದ ಉಡುಪಾರು. ಇಂದೆತ ಪರಿವರ್ತನೆ ಮಲ್ಪುಲೆ. ಸ್ವಚಿಂತಕ ಸ್ವದರ್ಶನ ಚಕ್ರಧಾರಿಯಾದ. ಸ್ಲೋಗನ್ ಸೇವೆದ ಭಾಗ್ಯ ಪ್ರಾಪ್ತಿಯಾಪುರನೆ ಮಾತಿರ್ದಲ ಮಲ್ಲ ಭಾಗ್ಯ ಅದು. ಅವ್ಯಕ್ತ ಸೂಚನೆ ಅಶರೀರಿ ಅತ್ತಂಡ ವಿದೇಹಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪುಲೆ. ಅಭ್ಯಾಸ ಮಲ್ಪುಲೆ. ದೇಹ ಅಂಚನೆ ದೇಹದ ದೇಶನು ಮರತದ ಅಶರೀರಿ ಪರಮಧಾಮ ನಿವಾಸಿಯಾದ ಬಿಡ್ಲೆ. ಐದು ಬಕ್ಕ ಪರಮಧಾಮ ನಿವಾಸಿದ ಅವ್ಯಕ್ತ ಸ್ಥಿತಿದ ಸ್ಥಿತಾದ ಬಿಡ್ಲೆ. ಐದು ಬಕ್ಕ ಸೇವೆದ ಪ್ರತಿ ಶಬ್ದದ ಬಲೆ ಸೇವೆ ಮಲ್ತೊಂದಿತ್ತನೋ ಸಹ ತಮ್ಮ ಸ್ವರೂಪದ ಸ್ಮೃತಿ ಪುಲೆ. ತಮ್ಮ ಬುದ್ಧಿನ ಒಲ್ಪ ಬೋಡು ಅಲ್ಪ ಕ್ಷಣರ್ದುಲ ಕಡಿಮೆ ಸಮಯದ ಸ್ಥಿತ ಮಲ್ಪುಲೆ. ಅಪಗ ಪಾಸ್ವಿತಾನರ್ ಅಪರ್. ಚ ಓಂ ಶಾಂತಿ.